ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಶಟರ್ಬಾಕ್ಸ್ ಫಿಲ್ಮ್ಸ್. ನಮ್ಮ ಇನ್ನಿ ಕೋಟೆ ಬ್ರದರ್ಸ್ ಸಂಘ ಇಲ್ಲ ಬೈದ ಸೊಕಲ್ ಒಂಜಿ ಸ್ಪೆಷಲ್ ಪ್ಯಾಕೇಜ್ ಬೈತಂಡು ಅವನ್ ಅನ್ಬಾಕ್ಸ್ ಮಾಡ್ತೊಂದು ಇನ್ನಿ ದಾಲಜಿ ಸಪಸ್ ದಾಲಜಿ ಹೆಲ್ಮೆಟ್ ಒಂಜಿ ಸೊ ಓ ಹೆಲ್ಮೆಟ್ ಒಂದು ಅನ್ಬಾಕ್ಸ್ ಮಾಡ್ಕೊಂತುಲೆ ಸೊ ಅದನ್ನ ಎಲ್ಲ ಬೈತಾನು ಪೈ ಮಮ್ಮನ KTN ಸೊ ನಮ್ಮ ವಿದೇಶನ ಬೈಕ್ ಪಾರ್ಕ್ ಆತಂಡು ಸೊ ನಿತ್ಯಚನ ಬೈಕ್ ಬೆಂಗಳೂರು ಹೋಗ್ತುಂಡು ಸರ್ವಿಸ್ಗೆ ಸೊ ನಮ್ಮ ಇಲ್ಲದೊಳಗೆ ಪೋಯಿ ಅವು ಪ್ಯಾಕೇಜ್ ಏನು ತೂಕ ಹೆಲ್ಮೆಟ್ ಹಂಚೋಣ ತೂಕ. ಹಲೋ ಗೋಪಾಲ್ ಒಂದು ಪ್ಯಾಕೇಜ್ ಏಜಿ ಒಂದು ಬೇಕಾದ ಹೆಲ್ಮೆಟ್ ಬೇಕು ನಿಮಗೆ? ಬೇಕಾದಂದೆ ಮುಲ್ಪನ ಪ್ಯಾಕೇಜ್ ಮೂರುಂಡು ಓದಿ ಸೊಂದೇನಂತೆ ನಮ್ಮ ಗೋಪಾಲ್ ಬ್ರದರಿಗೆ ಮಲ್ಪೇರಿ ಅನ್ಬಾಕ್ಸಿಂಗ್ ಮಾಡ್ತಾರೆ. ಫಸ್ಟ್ ವಿಡಿಯೋ ಮಾಡ್ತೀವಿ. ಸೊ ಒಂದು ಹೆಲ್ಮೆಟ್ ಫಸ್ಟ್ ನಾವು ಮಾಡ್ತೀವಿ. Yes, almost. Welcome back to the channel of Shutterbox Films. Today we will be unboxing the new AGV. Dadapu Nikil commented padle helmet uppu banda, so we will unbox right now. So let's go. So normal contents, as you see, helmet, accessories, undu extra accessories barpunu, visor. So helmet ani click tuvali almost packed barpund. So this is the helmet. Exactly nikle panpa wo helmet bandundu. So aven side idika contents suka dada dondu pin lock tikkun standard. Just box the third stick adappundu. So you can see every AGV helmet baka showy helmets ege undu fog resistant pin lock tikkundu, just in case weather ireg suitable agida, plus nettot ireg adaptable foam tikkundu fit avare. So you can see irna custom taste ge undu fit malpoli, and plus undu nikle gottun racing ge hydration pack panper ನಮ್ಮ MotoGP ಯೂಸ್ ಮಲ್ಪೇರೆ. ಸೊ ಒಂದು ಅಡಿಷನಲ್ ಕೊರ್ಪೇರ್ ಇನ್ ಕೇಸ್ ದಾಲ ಬ್ರೇಕೇಜ್ ಆಂಡ. ಸೊ ದಟ್ಸ್ ಇಟ್ ಫಾರ್ ದ ಕಂಟೆಂಟ್ಸ್ ರೈಟ್ ನೌ. ಯು ಕ್ಯಾನ್ ಸಿ ಪ್ಯಾಕಿಂಗ್ ಸೂಪರ್ ಉಂಡು ಬಿಕಾಸ್ ದೇ ಹ್ಯಾವ್ ಈಚ್ ಆ್ಯಂಡ್ ಎವ್ರಿ ಶೇಪ್ ಕಟ್ಔಟ್ಸ್ ಕೊರ್ಪೇರ್. ಹೆಲ್ಮೆಟನ್ನು ದೀವಾರೆ ಹೆಲ್ಮೆಟ್ ನಿಕ್ಲಿಗೆ ಅನ್ಬಾಕ್ಸ್ ಮಲ್ಪರೆ. ಸ್ಟಾರ್ಟಿಂಗ್ ಲೂಸನ್ ಆಫ್ ದ ಸ್ಟ್ರ್ಯಾಪ್. So almost nickel tuvali rather than one. This is the reveal of the new brand new helmet. So presenting you the new AGV Pista GPR RR. ಒಂದು ಆ್ಯಕ್ಚುಲಿ ಪಿಸ್ಟಾ GPR ದ ಕುಡೊಂಜಿ ವರ್ಷನ್ ಪಿಸ್ಟಾ GPRR ಒಂದು FIM ಹಮೋಲ್ಗೇಟೆಡ್. ಸೊ ನಿಖಲ್ ತೋಲಿ ಆಲ್ಮೋಸ್ಟ್ ಒಂದು ಮೆಂಟ್ ಫಾರ್ ರೇಸಿಂಗ್, ಫುಲ್ಲಿ ಕಾರ್ಬನ್ ಫೈಬರ್. ಇಟ್ಸ್ 100% ಕಾರ್ಬನ್ ಫೈಬರ್. ಇನ್ನು GPR ಒಂದು GPRR ಒಂದು ಶೇಪ್ ಚೂರ್ ಚೇಂಜಸ್ ಉಂಡು, ಶೆಲ್ಲ ಚೂರ್ ಚೇಂಜಸ್ ಉಂಡು, ಪ್ಲಸ್ ನೆಟ್ ಪ್ರೋ ಸ್ಪಾಯ್ಲರ್ ಬಂದು ಕೊಡ್ತೇವೆ. ನಮ್ಮ ಐಫೋನ್ ಇರ್ತು ಬರುತ್ತೆ ಐಫೋನ್ ಪ್ರೋ ಮ್ಯಾಕ್ಸ್. ಸೊ ಒಂದು ಮ್ಯಾಕ್ಸ್ ವರ್ಷನ್. ಸೊ ನೆಟ್ ಯಾನ್ ಇರೇ ಕಂಪೇರಿಸನ್ ಕುಡೊಂಜಿ ಇತ್ತೆ ಇರೆಗ ಕುಡೊಂಜಿ ಪಾಟ್ ಅಡಿ ಅಂತೋಷ್ಪಾನ್. ಸೊ ನಿಕಲ್ ತೂವಲಿ ಒಂದು ಪನ್ನಗ ಮೇನ್ ಪನ್ನಗ ನೆತ್ತನೆ ಆ್ಯಕ್ಚುಲಿ ಒಂದೇ ಒಂಜಿ ಮಲ್ಲ ಫೀಚರ್, ಪ್ಲಸ್ ಏರೋಡೈನಮಿಕ್ಸ್ ಪನ್ನಗ ಲೀನರ್ ಆ್ಯಂಡ್ ಫಾಸ್ಟರ್ ಪೋರೆ. ಆ್ಯಂಡ್ ಪ್ಲಸ್ ಒಂದು ನಮ್ಮ ಪಿರೋದ ನಮ್ಮ ಸೂಟ್ದ ಪಿರೋಡೊಂಜಿ ಏರೋಡೈನಮಿಕ್ ಉಂಡೆ ಐತೊಟ್ಟು ಮ್ಯಾಚ್ ಆಪುಂಡು. ಸೊ ಇರೆಗ್ ಸ್ಟೆಬಿಲಿಟಿ ಒಂದು ಸೂಪರ್ ಕೊರ್ಪುಂಡು ಅಕಾರ್ಡಿಂಗ್ ಟು ದೆಮ್. ಆ್ಯಂಡ್ ಪ್ಲಸ್ ನಿಕಲ್ ತೋಲಿ ಒಂದು ಗ್ಲಾಸ್ ಕಾರ್ಬನ್ ಫೈಬರ್ ಬಂದು. ಸೊ ನಿಕಲ್ ಡೀಟೇಲ್ ತೋರಿತ್ತನ ಜಸ್ಟ್ ತೋಲಿ ಇಟ್ಸ್ ಆಲ್ಮೋಸ್ಟ್ ಕಾರ್ಬನ್ ಫೈಬರ್. ಆ್ಯಂಡ್ ಪ್ಲಸ್ ನಿಕಲಿಗೆ ಒಂದು ವೇಟ್ ಇಡು ತೋಲಿ ಆಲ್ಮೋಸ್ಟ್ ಲೈಟರ್ ಒಂದೊಂದು ಲೈಟ್ ವೇಟ್ ಆತಂಡು. ಎನ್ನ ಹೆಲ್ಮೆಟ್ ಇಡ್ಲ ಈವನ್ ಲೈಟರ್ ಉಂಡೊಂದು. ಪ್ಲಸ್ ನೆತ್ತೊಂಜಿ ವಿಷನ್ ಬಂದಾಗ 180 ಡಿಗ್ರಿದ ವಿಷನ್ ಕೊಡ್ತೇನೆ ನೆಟ್. ಸೊ ಇರೆಗೊಂದು ಬೊಕ ವರ್ಟಿಕಲ್ ಆಲ್ಮೋಸ್ಟ್ 80 ಡಿಗ್ರೀಸ್ ಕೊಡ್ತೇವೆ. 80 65 ಹೋಗೋತ್ತಜಿ ಜಸ್ಟ್ ಏನ್ ಇರೆ ಪನ್ ಪ್ಯಾನ್ ಎಕ್ಸಾಕ್ಟ್ಲಿ.
ಸೊ ಕುಡಂಜಿ ಕಂಟೆಂಟ್ಸ್ ಬಂದಾಗ ನಿಕ್ಲು ಗೊತ್ತುಂಡು ಒಂದು ಬೈಟ್ ವಾಲ್ಪ್ ಅಂದು ಹೈಡ್ರೇಷನ್ ಪ್ಯಾಕಿಗೆ ಮಸ್ತ್ ಇಂಪಾರ್ಟೆಂಟ್ ಒಂದು ಜಸ್ಟ್ 1 ಸೆಕೆಂಡ್ ಸ್ಟಿಕ್ ಆದಪ್ಪನು. ಸೊ ಒಂದು ಆ್ಯಕ್ಚುಲಿ ಪೂರ ರೇಸಸ್ ನಕ್ಲು ಒಂದೇನು ಬೈಟ್ ಮಲ್ತದ ಅಕನ ಜ್ಯೂಸ್ ಈಜಿನ ಡ್ರಿಂಕನ್ನು ಸಕ್ ಮಲ್ಪೇರ್ ಈ ಬೈಟೆಡ್ ಬಕ್ಕೊಂದು ಆಲ್ಮೋಸ್ಟ್ ಮ್ಯಾನ್ಯುವಲ್. ಸೊ ನೆಟ್ ಡೂಸ್ ಆ್ಯಂಡ್ ಡೋಂಟ್ಸ್ ದ ಪೂರ ಇರಕ್ಕೆ ತೋರಿಸ್ಪಾವೇರೆ. ಸೊ ಯು ಕ್ಯಾನ್ ಸಿ ಎವ್ರಿಥಿಂಗ್ ಕಮ್ಸ್ ಅಂಡರ್ ವಾರ್ನಿಂಗ್ ತಾದ ಮಲ್ಪರ ಬಲ್ಲಿ ನಿಕಲ್ ಹೆಲ್ಮೆಟ್ ದೊಟ್ಟು ಆ್ಯಂಡ್ ಪೂರ ಕಾಂಪೋನೆಂಟ್ಸ್ ಎಕ್ಸಾಕ್ಟ್ಲಿ ಇರಕ್ಕೆ ಒಂಜಿ 3 ಲ್ಯಾಂಗ್ವೇಜ್ ತೋರಿಸ್ಪಾತೀರಿ. ಸೊ ನೆಕ್ಸ್ಟ್ ಒಂದು ಹೈಡ್ರೇಷನ್ದ ಪೈಪ್ ಆ್ಯಕ್ಚುಲಿ ಎಕ್ಸ್ಟ್ರಾ ಒಂಜಿ ಕೊಡ್ಪೇರು ಇನ್ ಕೇಸ್ ಇರ್ನ ಸ್ಟಾಕ್ ಪೈಪ್ ಬ್ರೇಕ್ ಆಂಡ. ಸೊ ಒಂಜಿ ಕುಡಂಜಿ ಉಂಡು ಪ್ಲಸ್ ಸ್ಪಾಯ್ಲರಿನ ಬಂದ್ ಮಲ್ಪರ ಒಂಜಿ ಒಂದು ಗೊತ್ತೇರು ರಬ್ಬರ್ದ ಫಿಟ್ಮೆಂಟ್ ಕೊಡ್ತೇವೆ. ಆ್ಯಂಡ್ ಒಂದು ನಮಗೆ ಬರ್ಚ್ ಆ್ಯಕ್ಚುಲಿ ಆಗತ್ತಿಜ್ಜಿ ಇಯರ್ ಪ್ಲಗ್ಸ್ ಎಕ್ಸಾಕ್ಟ್ಲಿ ಕೇನೋಡು ಬಂದಿಜ್ಜಿ ಎಕ್ಸಾಕ್ಟ್ಲಿ ಬಕ್ಕೊಂಜೊಂದು ಸಿಲಿಕಾಯಿನ್ ಆಯಿಲ್ ಒಂದು ಇದ ಮುಟ್ಟ ಯೂಸ್ ಮಲ್ದಿಜ್ಜ ಒಂಜಿ ನಮ್ಮ ಸೈಡ್ದ ಮೆಕ್ಯಾನಿಸಮ್ಗೆ ವೈಸರ್ದ ಮೆಕ್ಯಾನಿಸಮ್ಗೆ ಕೊರ್ಪೇರು ಇದ ಮುಟ್ಟ ಯೂಸ್ ಮಲ್ದಿಜ್ಜ. ಆ್ಯಂಡ್ ಒಬ್ವಿಯಸ್ಲಿ ಸ್ಟಿಕ್ಕರ್ಸ್ ವಿಚ್ ಇಸ್ ಅವರ್ ಫೇವ್ರೇಟ್. 100 ರೂಪಾಯಿಗೆ ಒಂಜಿ ಸ್ಟಿಕ್ಕರ್ ತಿಕ್ಕೋಣ ತಗೋ ಬಕ್ ಆಲ್ಮೋಸ್ಟ್ ಕಂಟೆಂಟ್ಸ್ ಅವೇ ಜಸ್ಟ್ ಬುಕ್ಸ್ ವಾರ್ನಿಂಗ್ಸ್. ಈ ನೆಟ್ ಒಂಜಿ ಬೇಸಿಕ್ ಫೀಚರ್ ಬಂದ 360 ಅಡಾಪ್ಟಿವ್ ಫಿಟ್ ಬಂದು. ಸೊ ಈ ಕುಷನ್ ನಿಕನ ಹೆಡ್ ದ ಸೈಜ್ ದ ಮಿತ್ ನಿಕಲ್ ಅಡಾಪ್ಟ್ ಮಲ್ತದ ಆಲ್ಮೋಸ್ಟ್ ನಿಕನ ಶೆಲ್ದ ಉಲೈಡ್ ನಿಕನ ಹೆಡ್ ಸೈಜನ್ನು ಮ್ಯಾಪ್ ಮಲ್ತದ ಜಸ್ಟ್ ಒಂದು ಪನ್ಪೇರತ್ತೆ ಮ್ಯಾಪ್ ಮಲ್ತದ ನಿಕಲು ಒಂಜಿ ಪಾಡೋಲಿ. ಸೊ ದಿಸ್ ಆರ್ ದ ಫ್ಯೂ ಆ್ಯಡ್ ಆನ್ಸ್. ಸಪೋಸ್ ನಿಕಲಿಗೆ ರೈಟ್ ಸೈಡ್ ಕಂಫರ್ಟೇಬಲ್ ಇಜ್ಜಿಡ ಕೆಲವು ಕುಷನ್ಸನ್ನು ಪೂರ ಆ್ಯಡ್ ಮಲ್ತದ ಪಾಡೋಲಿ. ಸೊ AGV claims that this is a 360-degree adaptive fit system ಬಂದು. ಸೊ ಒಂದು ಆಲ್ಮೋಸ್ಟ್ ಎಕ್ಸ್ಟ್ರಾ ಕುಷನ್ ಕೊಡ್ತಾರೆ ಆ್ಯಂಡ್ ಪ್ಲಸ್ ನೆಟ್ಲ ಬೆಡ್ಡಿಂಗ್ ಕೊಡ್ತಾರೆ ಪೂರ ಇಂಚ ಆಪುನ್ ಬಂದು. ಸೊ ನೆಟ್ ದಾದ ಆಪುನ್ ನಿಕ್ಲಿಗೆ ಯು ಕ್ಯಾನ್ ಜಸ್ಟ್ ಸಿ ಇಫ್ ಲೆನ್ಸ್ ತೋಜುಂಡ ಇರಕ್ಕೆ ತೋಜುನದೆ ಆಲ್ಮೋಸ್ಟ್ ಫಿಟ್ಸ್ ಪೂರ. ಸೊ ಈಚ್ ಆ್ಯಂಡ್ ಎವ್ರಿ ವೇರ್ಡ್ ಇರ್ನ ಮಂಡ್ಯದ ಇಂಚ ಸೈಜ್ ಉಂಡು ಅಂಚನೆ ಅಡಾಪ್ಟ್ ಮಲ್ತು ಪೋಪುನ ಜಸ್ಟ್ ಒಂಜಿ ನಮ್ಮ ಪಿಲ್ಲೋ ಬರ್ಪುನತೆ ಅಂಚ. ಸೊ ಒಂದೊಂಜಿ ಕುಡೊಂಜಿ ಇಂಕಲ್ ಆಕ್ಸೆಸರೀಸ್ ಆ್ಯಡ್ ಆನ್ ಗೆತ್ತಂದ ನೆಟ್ ಬಂದಾಗ ಇರ್ತುವಲ್ಲಿ ಒಂದು ಆಲ್ಮೋಸ್ಟ್ ಕ್ಲಿಯರ್ ವೈಸರ್ ಬಂದು. ಸೊ ಎಂಕಲ್ ಕುಡೊಂಜಿ ಡಾರ್ಕ್ ಸ್ಮೋಕ್ ವೈಸರ್ ಗೆತ್ತಂದ AGV ಹಿಡ್ದು. ಸೊ ಒಂದು ಆಕ್ಸೆಸರೀಸ್ ಬರ್ಕೊಂಡು ಯು ಹ್ಯಾವ್ ಟು ಪೇ ಫಾರ್ ದಿಸ್. ಇಟ್ಸ್ ನಾಟ್ ಇನ್ಕ್ಲೂಡೆಡ್ ಇನ್ ದ ಬಾಕ್ಸ್ ಬಟ್ ಎಂಕಲಿಗೆ ಓಲ್ಲ ಸನ್ನಿ ರೈಡ್ ಪೋರಿತ್ತನ. ಸೊ ಎಂಕಲ್ ಒಂದು ವೈಸರನ್ನು ಚೇಂಜ್ ಮಲ್ತು ಪೋಪ ಯಪ್ ನಿಕಲ್ ರಡ್ ತೂವಲಿ ಆಲ್ಮೋಸ್ಟ್ ಎಂಕನ ಕ್ರೌನ್ಸ್ ಪನ್ಪೇರು ಬೈಕರ್ ಕೋಡ್. ಸೊ ಒಂದು ಎನ್ನ ಹೆಲ್ಮೆಟ್ ಒಂದು ಎನ್ನ ಬ್ರದರ್ನ ಹೆಲ್ಮೆಟ್. ಸೊ ದಿಸ್ ಇಸ್ ದ ಪಿಸ್ಟಾ GPR, ದಿಸ್ ಇಸ್ ದ ಪಿಸ್ಟಾ GPRR. ಒಂದು ಪನ್ನಾಗ ಆಲ್ಮೋಸ್ಟ್ ರೇಸಿಂಗ್ ರೆಪ್ಲಿಕಾ ಇದಾಗ ಆಲ್ಮೋಸ್ಟ್ ರೇಸಿಂಗ್ ಹಿಡ್ದು ಗೈದಿನ ಹೆಲ್ಮೆಟ್ ಒಂದು ಆಲ್ಮೋಸ್ಟ್ ರೇಸ್ ಪೆಕ್ ಹೆಲ್ಮೆಟ್ ಪನ್ನ ನಿಕಲ್ ಎಕ್ಸಾಕ್ಟ್ಲಿ ಒಂದು ತೂಲಿ FIM ಪಂದು. ಸೊ ಆಲ್ಮೋಸ್ಟ್ ನಮ್ಮ MotoGP ಫೆಡ್ರೇಷನ್ ಹಿಡ್ದು ಪಾಸ್ ಆತಿನ QC ಪಾಸ್ ಆತಿನ ಹೆಲ್ಮೆಟ್ ಒಂದು. ಸೊ ನೆಟ್ ಬಂದಾಗ ನಮಗೆ ಜಸ್ಟ್ ಒಂದು ಔಟ್ ಸ್ಟೇಷನ್ಡ್ ಹೆಲ್ಮೆಟ್ಗೆ ತೊಗೊಂಡು ಬಂದು ಅಂಚ. ಸೊ ನೆಟ್ ನಿಕಲ್ ತೂವಲಿ ನೆತ್ತ ಸ್ಪಾಯ್ಲರ್ ಬಕ್ಕ ನೆತ್ತ ಸ್ಪಾಯ್ಲರ್ ನಿಕಲ್ ಎಕ್ಸಾಕ್ಟ್ಲಿ ತೂವಲಿ. ಸೊ ಒಂದು ಚೂರು ಆಲ್ಮೋಸ್ಟ್ ಇದಕ್ಕೆ ತಿಕ್ಕೊಂಡು ಲೀನ್ ಆತಿಜ್ಜಿ ನೆಟ್ ಆಲ್ಮೋಸ್ಟ್ ಲೀನರ್ ಉಂಡು. ಸೊ ನಿಕಲೆ ಜಸ್ಟ್ ಜಡ್ಜ್ ಮಲ್ಪೋಲಿ ನೆಟ್ ಡಿಫ್ರೆನ್ಸ್ ದಾದ ಉಂಟು ಬಂದು. ಗೋಪಾಲಮನ್ನ ಹೆಲ್ಮೆಟ್ ತೂಯರ್ ಹೊಸತ್ತು AGV ಪಿಸ್ತಾ GPRR. ಥ್ಯಾಂಕ್ ಯು ವೆರಿ ಮಚ್ ನಮ್ಮ ಚಾನಲ್ ಅನ್ಬಾಕ್ಸ್ ಮಾಡ್ತಾರೆ ಕೊಡ್ನೆಟ್. ಸೊ ಇನ್ನಿತ ವಿಡಿಯೋ ಹಿಡಿಯುತ್ತೆ ನೆಕ್ಸ್ಟ್ ವಿಡಿಯೋ ಕೊಡೋದ ಕನ್ಬರ್ದುಕ ಬರಂಡ ಬೇತೆ ಇತ್ತ ನನ್ನ ರೈಡ್ ಶುರು ಆಪುಂಡು ನಮ್ಮ ಬರ್ಸ ಮುಗಿಂಡಿತ್ತೆ. ಸೊ ಸ್ಟೇ ಟ್ಯೂನ್ ಫಾರ್ ದ್ಯಾಟ್. ಸೊ ನಮ್ಮ BMW ಸರ್ವಿಸ್ పోతుండే ఇక్కడ పండాను అయితే సర్వీస్ ఆయన ఒక్క చూడకుండా yes exactly. సో నెక్స్ట్ లోపల తిక్కగా షెట్టల్ పోతుంది పుండి ఆడుకోలేదు
ಫುಲ್ ಇಡಲಿರಿ ವಾಟ್ಸಪ್ ಏನೋ ತೋಡ ಫುಲ್ ಇಡಿ ಸೊ ಟೇಕ್ ಕೇರ್ ಬಾಯ್ ಸ್ಟೇ ಸೇಫ್ Bye bye, tata. Bye bye. Bye bye. Bye bye.